ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡ್ಲೆ ಸ್ವಾಗತ. ಗಂಟೆ ಆಗ್ತಂದ್ರೆ 5:30 ಐತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಮೀದು ಫ್ರೆಶ್ ಅಪ್ ಆದ ಬೊಕ್ಕ ದೀಪ ಬುರದಿ ಇದಾಂಡ ಇನಿ ಸಂಡೇ ಅಂಚದು ಇನಿ ಮಾತ್ರೆಗ್ಲ ಇಲ್ಲಲ್ಲಿ ಚಿಕನೇ ಅದೀಪುಂಡು ಜಾಸ್ತಿ ಹೆಚ್ಚಿನಕ್ಲೆಗೆ ಚಿಕನೇ ಅದೀಪು ಅಂಚ ಎಂಕ್ಲೆ ಇಲ್ಲಲ್ಲಿ ಚಿಕನೇ ಅಂಚ ಮಧ್ಯಾಹ್ನ ಒಂತೆ ಚಿಕನ್ ಗೆತ್ತದು ಗೀ ರೋಸ್ಟ್ ಮಲ್ದಿತ್ತೆ ಅಂಚ ಅವು ಖಾಲಿ ಆದಿತ್ತನು ಅಂಚ ಇತ್ತೆಯಾನ ಚಿಕನ್ ಸಾರು ಮಲ್ತೊಂದುಲ್ಲೆ ಸೊ ಕಜ್ಜಿ ಕಡೆದು ಕೊದ್ದೆ ಬುರದಿ ಇದಾಂಡ್ ಐಕ್ ಕಾಂಬಿನೇಷನ್ ಅದೇ ಇನ್ನು ಸೇಮದಡ್ಡಿ ಮಲ್ಪೊಡೊಂದು ತುಲಿ ಸೇಮದಡ್ಡಿಗೆ ಅರಿತ ಪುಡಿ ಕಂಡ್ರೆ ಬಂದಿತ್ತೆ ಫುಲ್ ಉಂದು ಪುರ ಮಲ್ತಿತ್ತೆ ಪಂಡ ಮಾಜಾದ ಪುರ ದೀತೆ ನನಗೆ ಎನ್ನ ಮಗೆ ಬರೋಡು ಆಯ್ ಮೂಲಿಜ್ಜೆ ಆಯ್ ಮಾವನಿಲ್ಲ ಪೋತೆ ಆಯ್ಕ್ ಬೋರಾಡಿ ಇಲ್ಲ ಕುಲೊಂದು ಅಂಚ ಆಯ್ನ ಪೊಪ್ಪಡ ಪಂಡೆ ಒಂದು ಏನಾನ ಅಜ್ಜಿನಿಲ್ಲಡೆ ಬಿಡ್ಲೆ ದೊಡ್ಡನಿಲ್ಲಡೆ ಬಿಡ್ಲೆ ಬಂದು ಅಂಚದು ಮಧ್ಯಾಹ್ನ ತೊಂಬೋತಿನಾರೆ ನನ್ನಲೆ ತೊಂಬರೋಡು ಪಿರ ಅಂಚ ಆಯ್ ಪಂತೆ ಅಮ್ಮ ಈ ಸೇಮದಡ್ಡೆ ಮಲ್ಪೊಡಂಡ ಯಾನ್ ಬರ್ಪೆ ಒತ್ತಾರೆ ಬಂತೆ ಅಂಚ ಒಂದು ಆಯ್ಗೆ ಸೇವದಡೆ ಇಷ್ಟ ಬಟ್ ತಿನಿಯರತ್ತು ಒತ್ತೇರೆ ಅಂಚ ಅದು ಆಯ್ಗೋಸ್ಕರ ವೆಯ್ಟ್ ಮಲ್ತದಿಲ್ಲ ನೇನಿತೆ ಯಾನ್ ಪುಂಡಿ ಮಲ್ತದ್ದು ಇದ್ದೀಯಂಡ ಆಯ್ ಬತ್ತಿ ಚೆಂಡ ಪೂರ ಫುಲ್ಲು ಜಾಸ್ತಿ ಬೈತದ ಜತಿ ಚೆಂಡ ಬಂಗಾಪಡ್ ಬಂದು ಯಾನ್ ಆಯ್ ಬತ್ತಿ ಬರೋಡು ದುಂಬು ಒಂಚೂರು ದೀಪೆ ಬೊಕ್ಕ ಒತ್ತುಗ ಬಂದು ಅಂಚ ರೆಡಿ ಮಲ್ತಿತ್ತೆ ಪುಂಡಿ ಮಲ್ತನ್ನ ಅಣ್ಣನ ಓಕೆ ಎಲ್ಲ ರಕ್ಷಾಬಂಧನ ಕಾಂಡ ಅತ್ತಿಗೆ ಬರ್ಪೇನೆ ಇಲ್ಲಾಗ ಏನ ಹಸ್ಬೆಂಡಿಗೆ ರಾಖಿ ಕಟ್ರೆ ಅನ್ನ ಅಣ್ಣೆ ಐತೆ ಅಂಚದು ರಾಖಿ ಕಟ್ರೆ ಬರ್ಪೇರು ಅಂಚ ಕಾಡೆ ಬೇಗ ಬರ್ಪೇರು ದಯಪಡ ಮೇರ್ ಬಾಡಿಗೆ ಹೋಗ್ಬೇರೆ ಅದಕ್ಕೋಸ್ಕರ ತುಕ ಏನು ಹಾಕೊಂಡು ಬಂದು ನಾ ಕಜ್ಜಿ ಕೊದ್ಯೊಂದುಂಡು ಶೋಕತನು ಕಜ್ಜಿಪು ಸರಿ ಕೊದ್ದಿನ ಮಾತ್ರ ಟೇಸ್ಟ್ ಒಂದು ಯಾನ್ ನೀರು ನೆಕ್ದೀತೀನಿ ಪುಂಡಿ ಇದೆ ನೆಕ್ ಯಾನೇನು ಕಡೆದು ಮಲ್ತೀನಿ ಅತ್ತ ಅಕ್ಕಿ ಹಿಟ್ಕಂತ ಮಲ್ತೀನಿ ಅವು ಹೆಂಗೆ ಈಸಿ ಹಾಕೊಂಡು ಒತ್ತೆರಲ್ಲ ಈಸಿ ಹಾಕೊಂಡು ಬಾಲೆಗೆ ಈಸಿ ಹಾಕೊಂಡು ಬಂದು ಯಾನವೇ ಪತ್ತ ಮಲ್ತೀನಿ ಕಡೆದು ಆ ಫ್ರಿಜ್ ಇದ್ದಿದ್ದು ಅವು ಬಂದ ನೀರಾದ ಅವು ಪೂರ ರಗಲೆ ಬರ್ಚಿ ಬರ್ತೆ ನೆತ್ತ ನನ್ನ ಹಸ್ಬೆಂಡ್ಗೆ ಇಷ್ಟ ಅದಕ್ಕೋಸ್ಕರ ಅವೇನೆ ಕಣಪಾಯಿನಿ ಪಿದಾಡಿ ಸುಮಾರು ಕುಂಟು ಮಡ್ಪೆರೆಂಡು ಟೀ ತುದು ಮಾಡ್ಕೋಗ ಫಸ್ಟ್ ಈ ಅರಿಪ್ ಕೊದ್ದಿಯೊಕ್ಕ ಯಾನ್ ಪಿದೆ ಒಪ್ಪಿಸಿದ ಗ್ಯಾಸ್ ಆಫ್ ಮಾಡ್ತೇನೆ ಓಕೆ ಪೊಯ್ಬಿದೆ ದೀಪ ಬುರದಿ ದಾಂಡ ತುಲೆಂಗ ಆತ್ಕುಂಟು ಮಡ್ಪೆರಂಡು ಇನಿ ಒಂದು ಕೋಡೆದಲ ಕುಂಟು ಇನಿತಲ್ಲ ಒಟ್ಟಿಗೆ ಅಂಚ ಸುಮಾರು ಕುಂಟುಂಡು ಮಡ್ಪೆರೆ ನೇಚರ್ ತೊಲೆದು ಪ್ರಶಾಂತವಾದುಂಡು ಖುಷಿ ಆದುಂಡು ಕೈದಾಯ್ ಬೊಕ್ಕ ಒಂಜಿ 2 ವಾರ ನೇಚರ್ ಬರ ಮಸ್ತ್ ಲಾಯ್ಕಿಪ್ಪುಂಡು ಒಂಥರ ಪ್ರಶಾಂತ ಬೊಕ್ಕ ಒಂಥರ ತಂಪು ಅಂಚ ಮಸ್ತ್ ಖುಷಿ ಆಪುಂಡು ಇತ್ತೆ ಈ ಟೈಮಡ್ ಓಕೆ ನಾವಂತೆ ಕುಂಟು ಮಡ್ಪೋಗ ಬೊಕ್ಕ ಬಾಲೆ ಬತ್ತಿಯೊಕ್ಕ ಅಡ್ಡೆ ಇನ್ನು ಬೇರ್ತಿಕ ಬಾಲೆ ಬರೆ ನಲ್ಲ ಸುಮಾರು ಟೈಮ್ ಇತ್ತನ ಅಂಚದು ಆಯ್ ಬತ್ತಿ ಬೊಕ್ಕ ಹೆಂಗು ಕುಂಟು ಮಡ್ಪರೆ ಖಂಡಿತ ಸಾಧ್ಯಜಿ ಅಂಚದ ಆಯ್ ದುಂಬೆ ಮರ್ತೆಂಡ ರಗಲೇಜಿ ಪಂಡ ಕುಂಟು ಮಡ್ತೊಂದುಲ್ಲೆ ಇನ್ನೊಂಜಿ ಬ್ಯಾಡ್ ಹ್ಯಾಬಿಟ್ ಪಂಡ ಪ್ರತಿಯೊಂಜಿ ಕೆಲಸಲ ಹೆಂಗೆ ಟಿವಿ ತೂದೆ ಆವಡು ಅವು ಒಣಸಿಡ್ದು ಇಂಚಲ ಇಂಚಿನ ಮೂರು ಎಂಡಲ ಯಾನ್ ಟಿವಿ ತೂದೆ ಮೂರು ದಯಪಂಡ ಹೆಂಗೆ ಬೇಲೆ ಬೇಗ ಸಾಗುಡು ಪನ್ಪಿನ ಒಂಜಿ ಉದ್ದೇಶ ಮಾತ್ರ ನಮಕೈಟ್ ಎಂಟರ್ಟೈನ್ಮೆಂಟ್ ಆಪುಡು ಬೊಕ್ಕ ಈ ಬೇಲೆಲ್ಲ ಬೇಗ ಸಾಗುಂಡು ಬಂದ್ಬಿನಿ ಇಟ್ಟು ಯಾನ್ ಟಿವಿ ತೂದು ಪೂರ ಬೇಲೆಲ್ಲ ಮಲ್ಪುವೆ ಬಾಲೆ ಬರ್ರೆ ಅರ್ಧ ಗಂಟೆದ ಟೈಮ್ ಮಾತ್ರ ಒಪ್ಪುನು ಅಂಚದು ಯಾನ್ ಮುಲ್ಪ ಪುಂಡಿ ಬೇರ್ದಿ ಒಂದುಲ್ಲೆ ಪುಂಡಿ ಬೇರ್ದಿನಾಗ ಹಿಂಗೆ ರಪ್ಪ ನೆನಪಾಡು ಇನಿ ಕಾಂಡೆ ಎನ್ನ ಲೈಟರ್ ತಿರ್ತು ಬೂರ್ದು ಇತ್ತು ಪೊತ್ತುನೇ ಇಜ್ಜಿ ಮಸ್ತ್ ಬೇಜಾರಾದುಂಡು ಎನ್ನ ಹಸ್ಬೆಂಡ್ ತಿರ್ತು ಬೂರ್ನಾಗನೆ ಬಂಡೇರು ಪೋಂಡ ದಾದನಂದು ಅಪಾಗ ಒಂಜಿ ಲೈಟ್ ಪೊತ್ತುಂಡು ಬೊಕ್ಕ ಪೊತ್ತಿನೇ ಇಜ್ಜಿ ಅಂಚ ನನ್ನ ಹಸ್ಬೆಂಡ್ ಇಟ್ಟು ನೆರಡೆಂಡು ಓಕೆ ಪುಂಡಿ ಮಲ್ತದ ಈಗ
ಬರ್ಪಣ ತೋಜಿ ಅಡ್ಡೆ ಬೇಯ್ತಂಡ ಯಾನೆ ಗೊತ್ತ ಜಾಸ್ತಿ ಬೇಯ್ತಂಡ ಅವು ಆಲ್ರೆಡಿ ಯಾನು ಬೆಚ್ಚ ನೀರು ಪಾಡ್ದೆ ಕುಂದಾದೀನಿ ಮಾಜಾದೀನಿ ಅಂಜಾದ ಅವು ಆಲ್ರೆಡಿ ಬೇಯ್ದನು ಸೊ ನಮ್ಮ ಪ್ರಪ ಒತ್ತುಗ ಬಾಲೆನ ಹಸ್ಬೆಂಡ್ಲ ವೆಯ್ಟ್ ಮಲ್ತು ಸಾಕಂಡು ಫೈನಲಿ ಯಾನೆ ಒತ್ತೊಂದುಲ್ಲೆ ಜಾಸ್ತಿ ಬೇಯ್ತಂಡ ಅವು ಜಪ್ಪುಜಿ ಅದಕ್ಕೋಸ್ಕರ ಯಾನೆ ಒತ್ತಿಯೆ ಸೇಮದೆಡ್ಡೆ ಬೇಲೆ ಒತ್ತಿರ್ತಿಗೆ ಮಸ್ತ್ ಬಂಗಾಪುಡು ತೇಪಂಡ ಐಟ್ ಸುಮಾರು ಬೇಲೆನು ಮುಜುಪ್ಪುಂಡಿ ದೆಪ್ಪೋಡು ಪಾಡೋಡು ಪಿರ ಒತ್ತೋಡು ಕೂಡ ಪತ್ತೋಡು ಮಸ್ತ್ ಬೇಲೆ ಉಂಟು ಅಂಚದು ಒತ್ತಿರ್ತಿಗಿ ಮಸ್ತ್ ಬಂಗ ಬೇಲೆ ಬೊಕ ಏರ್ಲೆಜ್ಜಿನದಾದ ಅನ್ಪರೆ ಆಪುಂಡು ಒತ್ತಿ ಒತ್ತೋಡು ಆಪುಂಡು ಒಂಜಿ ನಲೈನ್ ಒತ್ತುದೆ ಬೊಕ ಬತ್ತೀರು ಪಾಪ ಏನು ನಮಗೆ ಒತ್ತಾರೆ ಶುರು ಮಲ್ತೆ ಬಟ್ ಆಯಿಗ್ಲ ಆಯ್ಜಿ ಅಂಚ ಹಸ್ಬೆಂಡ್ ಒತ್ತಾರೆ ಸ್ಟಾರ್ಟ್ ಮಲ್ತೀರು ಸೇಮದ ಎಡ್ಡೆ ರೆಡಿ ಆಂಡೆ ಆಂಡ ಎನ್ನ ಕರಿಯಮಣಿ ಉಳ್ಳೆ ಕಟ್ಟಾಂಡು ಒಂಜಿ ಬೇತೆ ಆಂಡೆ ದಾದ ಬಂಡ ಹಸ್ಬೆಂಡ್ ಒತ್ತೊಂದಿತ್ತೇರು ಯಾನ್ ಬಂಡೆಗೆ ಬಚ್ಚುಂಡು ಸಾಕಾಂಡು ಕುಲ್ಲುದು ಲಾಕದ ಬಂದ ಐಕ್ ಈ ಒತ್ತು ಯಾನ್ ಪಾಡುವೆ ಪಂಡೆ ಅಂಚೆ ಯಾನ್ ಒತ್ತುಗಂದು ಕರಿಯಮಣಿ ಉಲೆ ಪಾಡಂದೆ ಇಂಚ ನೈಟ್ ತುಲೆ ಪಾಡಂದೆ ಇಂಚೆನೆ ಒತ್ತೀನಿ ಅವು ಇಂಚಾನಾಗ ಇದು ಕಟ್ಟಾಯಿನಿ ತುಲೆ ಫುಲ್ಲು ಬೋಂಡೆನ್ನ ಕರಿಯಮಣಿ ಕಟ್ಟಾಂಡು ನಾನು ದಾದಾಂಕು ಮನೆ ಚಾವುಂಡು ಕಷ್ಟದ ಮಿತ್ತು ಕಷ್ಟ ಸರಿ ಮಲ್ಪವನು ಅದಕ್ಕೆ ಆಸಲೆ ಇಜ್ಜಿ ಇತ್ತೆ ಈ ಟೈಮಡ್ ತುಕ ಏನ ಮಲ್ಪುನದು ಇದಕ್ಕೆ ಬೆಸುಗೆ ಪಾಡ್ದಲ್ಲ ಕೊರುವೇರು ಮಲ್ತದೆ ಫುಲ್ಲು ನೆತ್ತ ಪೀಸ್ಲ ರಟ್ಟಣ ಓಡಿ ರಟ್ಟಣದಿಜ್ಜಿ ಎತ್ತು ಕುದ್ದೆ ಉಂಡು ಕರಿಯಮಣಿ ತುಲೆ ಕರಿಯಮಣಿ ಎತ್ತು ಕುದ್ದೆ ಉಂಡು ಓಕೆ ಯಾನು ಸೇಮದಡ್ಡದ ಬೇರೋಡು ಇಂಚ ಪೂರಾಂಡು ಅದ ಎಲ್ಲಿಯ ಕರಿಯಮಣಿ ಡೈನೆ ಪಾಡ್ನು ಯಾನು ಮುರಂದು ಇಂಚ ಏನೋ ಒಂದಿತ್ತೆ ಎಲ್ಲೇ ಕರಿಮಣಿ ಪಾಡ್ಗ ಅಂದು ಎಂಕ ನೆನಪೆ ಒಂದಿಜ್ಜಾಂಡು ಶೈನಿ ಇಂಚಾಂಡು ಅದ ಅನ್ಕೊಂಡು ಏನು ಬೊಕ್ಕ ದಿಕ್ಕು ಹಬ್ಬಿ ಮುಲ್ಪ ಚಿಪ್ಪಟ್ಟು ಜ್ಯೂಸ್ ಮಲ್ತೊಂದುಲ್ಲೇರು ಓಕೆ ಬಲಸಗ ಬಡಾಪುಣು ಗಂಟೆ ಆತನು ಉರುಂಬ ತುಳಿ ಮಸ್ತ್ ಲಾಯ್ಕ ಆತನು ಸೇಮದಡ್ಡಿಯೇ ವೈಟ್ಲ ತೋಜುನು ಏನು ಹಬ್ಬಿಗೆ ಎನ್ನ ಸಾರೆ ನೈಕಿ ಮೈಪೆ ಬಟ್ಟಲ್ಗೆ ಓಕೆ ಹೊಣಸ್ ಮಲ್ತದೆ ಅಂತಿಕ್ವೆ ಅಬ್ಬಿ ಜ್ಯೂಸ್ ಕಂತೀರ ಪರ್ಕ ಜ್ಯೂಸು ನಾನ್ ವೆಜ್ ತಿಂಡ ಜ್ಯೂಸ್ ಲಾಯ್ಕ ಉಳ್ಳ
ಓಕೆ ನಾನು ಅಜ್ಜಿ ಎಪ್ಪುನು ಏನ ಮಗಕ್ಕೆ ಬಂಜಿ ಬೇನೆಗೆ ಅಂದೆ ಮಗ ದೇ ಪೊರಲು ಒಂದುಲ್ಲೆ ಮುಲ್ಪ ಏಯ್ ಏನಾಯ್ತು ಗಹನ ಗಹನ ಹಾಂ ಎಂತಾಯ್ತು ಗಹನ ಎಂತಾಯ್ತು ಹೊಟ್ಟೆ ನೋವಾ ಮಲಗಾಯ್ತಾ ಓಕೆ ಹಸ್ಬೆಂಡ್ ಬಜೆಪುರ ಪಾಡ್ದು ರೆಡಿ ಮಾಡ್ದೇನೆ ನನ್ನ ಅಜ್ಜಿ ಕಾಣತಿಕ್ಕು ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಕಾಂಡೆ ಆತಂಡು ಕಾಂಡೆ ಯಾ ಲಕ್ನ ಟೈಮ್ ಆಜಿ ಪತ್ತ ಆತಂಡು ಏನ ಹಸ್ಬೆಂಡ್ ಆಯ್ತು ತುಂಬೆ ಲಕ್ದೀರು ಇಂಚ ಫಸ್ಟಿಗೆ ಏನು ಸ್ವಲ್ಪ ಕಜ್ಜಿ ಪೂರ ಬೆಚ್ಚೆ ಮಲ್ತೆ ಒಕ್ಕ ಇಲ್ಲು ಪೂರ ಆಡ್ತೆ ಕಾಂಡೆಲಾಕದ ಒಂಜಿ ಬೇಲೆ ಆ್ಯಪ್ ಉಂಡೆ ಏಪಲ್ಲ ಪಂಡ ದೀಪ ದಿಯರಂಡು ಐಕೋಸ್ಕರ ಒರೆ ಸೂಜಿ ಕಾಂಡೆಲಾಕದು ಬಟ್ ಇಲ್ಲೊಂಜಿ ಅಡಿಪವೇನು ಅಂಜ ಮುಲ್ಪ ಒಂಜಿ ಮೇಟ್ ಕಚ್ಚಿ ಬೆಚ್ಚದೀತೆ ಒಂಜಿ ಮೇಟ್ ಹಸ್ಬೆಂಡಿಗೆ 7 ಗಂಟೆ ಪೋಪೇರಾರೆ ಏಪಲ್ಲ ಅಂಜ ಕಸ ಇದೀತಾರೆ ಜೀರಿಗೆದ ಯಾನ್ಲ ಫ್ರೆಶ್ ಅಪ್ ಆದು ದೇವರೇ ಪೂರ ಕೈ ಮುಗಿದು ಅತ್ತಿಗೆ ನಕ್ಲೆ ವೇಟ್ ಮಲ್ತೊಂದುಲ್ಲೆ ಒಂಜಿ ಮೇಟ್ ಅಂಚ ಆದಿತ್ತೆ ಅದೇ ಪಂಡ ಅತ್ತಿಗೆ ನಕ್ಲು ಬನ್ನಗ ರಪ್ಪ ಕೊರಿಯರೆ ಅಂದು ಎರೆಗ್ ಲೇಟ್ ಎಚ್ಚರಿಕೆ ಆಯ್ನಿ ಎರೆ ಲೇಟ್ ಎಚ್ಚರಿಕೆ ಆಯ್ನಿ ಹಾಯ್ ಮೆಂಟಲಿ ಹಾಂ ಏರು ಮಿಂಟೋ ಅಂದ ಮಿಂಟೋ ಕುಚ್ ಕುಚ್ ಅಂತೀರಿ ಏ ಮಿಂಟು ಕುಚ್ ಕುಚ್ ಅಂತಾರ ಚಾಲಿ ಬೋಪಿನಿ ಚಿಂಟು ಮಿಂಟು ಚಳಿ పోయినಮ್ಮ ಚಳಿ పోయి ಮಾಮಿ ಕಿಚ್ಕೊಲ್ಲೆ ಏರ್ ಕಟ್ಟಿನಬ್ಬಾ ಮಿದಕ ಕಟ್ಟಿನಿ ವಾ పొల్లాతుండియా పొల్లాతుండియా ಬಾ ಈತೆ ಅಮ್ಮ ಮಾಮ ಕಟ್ಟಿನ ದುಃಖ ಬಲೆ ಅತ್ತಿಗೆ ಹಸ್ಬೆಂಡಿಗೆ ರಾಖಿ ಕಟ್ರೆ ರೆಡಿ ಮಲ್ತೊಂದುಲ್ಲೇರು ಇನ್ನು ಮೇರು ಫಸ್ಟ್ ಟೈಮ್ ಕಟ್ಟುನತ್ತು ಎಲ್ಲೆರ ದಿಂಚಲ ಕಟ್ಟೊಂದು ಬೈದೇರು ಅಂಚದು ಖುಷಿ ಆಪುಂಡು ಅಣ್ಣ ತಂಗಿ ಬಾಂಧವ್ಯ ಅಂತೂನಾಗ ಬಟ್ ಎಂಕ್ಲ ಒಂಜಿ ಮೆಗ್ಗಿಯೊಲ್ಲೆ ಬಟ್ ಎಂಕ್ ಅವು ಅಂಚಿನ ಸೆಂಟಿಮೆಂಟ್ ಇಜ್ಜಿ ದಾದ ಬಂಡ ಅಡೆಪೂದು ಕಟ್ಟುನಾತ್ ಸೆಂಟಿಮೆಂಟ್ ಇಜ್ಜಿ ಕಟ್ಟುಡು ಲೆಕ್ಕಂಡ ಬಟ್ ಎಂಕ್ಲು ಅಲ್ಪ ಆಚರಣೆ ಮಲ್ಪುಜ ಆಂಡ ಇಡೇ ಬತ್ತಿ ಬೊಕ್ಕ ಯಾನ್ ವರ್ಷಲ ಅತ್ತಿಗೆ ಮೇಕ್ಲಿಗೆ ರಾಖಿ ಕಟ್ಟೊಂದುಲ್ಲೇರು ನೆಡ್ ದುಂಬುಲ ಕಟ್ಟೊಂದಿತ್ತೇರಿಗೆ ಅಂಚದ ಮುಕ್ಕುಲು ರಾಖಿ ಕಟ್ಟಿಯದಾಯ ಬೊಕ್ಕ ಗಿಫ್ಟ್ ಬರದಾಲಕಣ ಪೂಜೆರು ಕಾಸು ಕೊರ್ಪೇರು ಅಂಚ ಖುಷಿ ಆಪುಂಡು ಮಕ್ಕಳ ಒಂಜಿ ಬಾಂಧವ್ಯ ತೂನಾಗ ಅತ್ತಿಗೆ ನಕ್ಲೆಗ್ ಯಾನ್ ಚಾ ಪೂರ ಮಲ್ತಿತ್ತೆ ರೆಡಿ ತೇಪಂಡ ಅಕ್ಲೆಗ್ಲ ಪುಡ್ಸೋತಿಜ್ಜಿ ಅರೆಗ್ಲ ಬಾಲೆನ್ ಶಾಲೆ ಕಡ್ಪುರೋಡು ಬೊಕ್ಕ ಅರೆಗ್ಲ ಶಾಲೆ ಬೋಡು ಬೊಕ್ಕ ಅಣ್ಣಗ್ಲ ಶಾಲೆ ಬೋಡು ಅಂಚದು ಅಕ್ಲೆ ಪುಡ್ಸೋತಿಜ್ಜಿ ಅಂಚದು ಯಾನ್ ಅಕ್ಲು ಬನ್ನಾಗ ಯಾನ್ ದಾಲ ರೆಡಿ ಮಲ್ತನ ರಪ್ಪ ಪಾರ್ದು ಪೋಪೇರ ತಗೊಂಡು ಕೊಡದ ಸೇಮೆ ದಡ್ಡೆಲ್ಲ ಇತ್ತನು ಅಂಚ ಪಾಡ್ದು ಕೊರಿಯೆ ತಿಂದು ಪಿದಡಿಯರು ಪಲ್ಲೆ ಮಿಂಟು ಬಾಯ್ ಬಾಯ್ ಪಲ್ಲೆ ಮಿಂಟು ಬಾಯ್ ಪಲ್ಲೆ ಬಾಯ್ ಬಾಯ್ ಹಾಯ್ ಪಲ್ಲೆ ಮಾತಿರಿಗ್ಲ ಬಾಯ್ ಪಲ್ಲೆ ಮಾತಿರಿಗ್ಲ ಬಾಯ್ ಪಲ್ಲೆ ಮಾತಿರಿಗ್ಲ ಬಾಯ್ ಬನ್ನೆ ಆಯ್ಗಿತ್ತ ಉಲ್ಗಾಡಿ ಓಕೆ ಅತ್ತಿಗೆ ನಕ್ಲು ಪಿದಡಿಯರು ಯಾನ್ ಖಾಲಿ ಚಾ ಪಡ್ತೀನಿ ತಿಂಡಿ ತಿಂತಿಚ್ಚಿ ಅಂಚದ ಎನ್ನಲ ಚಾ ಉಡ್ನನ ಬೊಕ್ಕ ಬಾಲೆಗ್ ಒಂಚೂರು ಪ್ರಿಪೇರ್ ಮಲ್ಪೊಡು ಎಕ್ಸಾಮ್ದ ಪೂರ ಅಂಚದ ಇನ್ನಿತ ಬ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ಇನ್ನಿತ ಬ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬಾಯ್.